Family guys good morning ಮಾತಾಡಿಲ್ಲ ಇನಿ ಪಿರಾ ಡೈಲಿ ಬ್ಲಾಗ್ ಇಲ್ಲಡ್ಕೊದ ಮುಂದೆ ಡೈಲಿ ರೂಟೀನ್ ಪಾಡೋಡ್ ಆಪುಂಡು. ಸೊ ಎಂಕಲ್ ರಡ್ಜನ ತಂಜಿ ಪ್ಲಾನ್ ಮಲ್ತದ ಒಂಚೂರು ಚೇಂಜ್ ಮನ್ಪುಗ ವೀಡಿಯೋಸ್ ಬಂದು ನಿಖಲ್ಡ ಒಂಜಿ ಕ್ವಶನ್ ಕೇನ್ವೆ. ನಿಕುಲ್ ಮಸ್ತ್ ಜನ ಕಮೆಂಟ್ ಮನ್ಪುವಾರು, ನೆಕ್ಕಲ್ಲ ನಿಕುಲ್ ಆನ್ಸರ್ ಮನ್ಪೊಡು. ನಿಕ್ಲೆಗ್ ಎಂಕುಲ್ ರಡ್ಡ್ ದಿನಕ್ಕೊರ ವೀಡಿಯೋ ಪಾಡೋಡ ಅತ್ತು ಮೂಜಿ ದಿನಕ್ಕೊರ ವೀಡಿಯೋ ಪಾಡೋಡ ಅಂದ ನಿಕುಲ್ ಪನೊಡು. ರಡ್ಡ್ ದಿನಕ್ಕೊರ ಐಕೋಸ್ಕರ ಎಂಕುಲು ಅಂದ ಒಂಚೂರು ರಡ್ಡ್ ದಿನ ಗ್ಯಾಪ್ ಕೊರೊಂದಿಲ್ಲ. ನಿಖಿಲ್ ಪನೊಡು ದಾಪಂಡ ತೂಪಿನ ವ್ಯೂವರ್ಸ್ ನಿಕುಲು ನಿಕುಲು ಎಂಚ ಪನ್ಪಾರ ಅಂಚ ರಡ್ಡ್ ದಿನಕ್ಕೊರ ನಮ್ಮ ಫ್ಯಾಮಿಲಿ ಮೆಂಬರ್ಸೇ ಅಂಚ ನಿಕುಲ್ ಪನ್ಲೆ ಕಮೆಂಟ್ ಹೈಯೆಸ್ಟ್ ಎಂಕ್ಲೆ ಬೋರ್ಡು ಎಂಕ್ಲು ಆಯ್ತು ಏತ್ ಜನ ಎಂಚ ಪನ್ಪೇರಿಂದ ಐತ ಒಂಜಿ ಲೆಕ್ಕದ ತಂದು ಒಂಜಿ ರಡ್ಡ್ ದಿನ ಕೊರನ ಅತ್ತು ಮೂಜಿ ದಿನ ಕೊರನ ವಿಡಿಯೋ ಪಾಡ್ನ ಒಂಜಿ ಪ್ಲಾನ್ ಅನ್ನು ಮಂತೊನ್ವ. ಅಂಚನೆ ನಮ್ಮ ಫ್ಯಾಮಿಲಿ ಮೆಂಬರ್ಸ್ ಪನ್ಪುನು ಮಸ್ತ್ ಜನಟ ಪಾತೆರುವ ಎಂಕುಲು ಏರೆಲ್ಲ ಬುಡ್ಪೂಜ ಏರ್ ಒಂಜಿ ಸಿಂಪಲ್ ಆದೊಂಜಿ ಬ್ಲಶ್ ಕಡ ಬುಡಿ ಎಡಲ ಹಾರ್ಟ್ ಕಡ ಬುಡಿ ಎಡಲ ಎಂಕುಲು ಅಕಲೆ ರಿಪ್ಲೈ ಪಾಡುವ. ತಪಂಡ ಎಂಕ್ಲೆಗ್ ನಿಕಲ್ಡ ಪಾತೆರ್ನ ಬಂಡ ಆತೆ ಇಷ್ಟಲ ಆಪುಂಡು. ಅಂಚನೆ ಕೆಲವರು ಮುರಣಿ ಆಪಲ್ ಬೇಪಾದ್ ಕೊರ್ಲೆ ಪಜ್ಜಿ ಕೊರೊಚ್ಚಿ ನಿಕುಲು ಏತ್ ಟೇಸ್ಟ್ ಕೊಡ್ತೀನಿ ಆಂಡ ನಿಕುಲು ಎಂಕಲ್ಲ ಮಿತ್ತು ಈತ್ ಕೇರಿಡ್ ಪನ್ಪಾರು ಅವು ಮಸ್ತ್ ಖುಷಿ ಆಪುಂಡು. ಅಕ್ಕ ಅಂಚ ಮನ್ಪೊಚ್ಚ ಅಕ್ಕ ಅನ್ಪಂದು ಜಸ್ಟ್ ಯಾನ್ ಅಲ್ಲಿ ತಿನ್ಪಲ ಇಜ್ಜ ಅಂತ ತೂವರಂಜಿ ಕೊರ್ನೆ ಆತ. ಬಟ್ ಮಲ್ಲೆಜ್ಜಿ ನಿಕುಲು ಪನ್ನೆರ್ದಾವರ ಎಂಕುಲು ಒಂಜಿ ಗೊತ್ತಾಂಡು ನನ ಬೇಪಾದೆ ಕೊರಡು ಪಂದು ಅಂಚ. ಸೊ ಅಂಚ ನಿಕುಲು ಪೂರ ಮೋಕೆಡ್ ಪಾತೆರ್ನಾಗ ಮಸ್ತ್ ಖುಷಿ ಆಪುಂಡು. ಅಂಚನೆ ಐಕೋಸ್ಕರ ನಿಕ್ ಪನ್ನಿ ಕಮೆಂಟ್ ಪಾಡೊಂದು ಉಪ್ಪುಲೆ ಎಂಕುಲು ಪೂರ ನಿಕ್ಲೆ ಕಮೆಂಟ್ ರಿಪ್ಲೈ ಮಲ್ತೊಂದೇ ಉಪ್ಪುವ ಆತೆ. ಗಾಯ್ಸ್ ಇತ್ತೆ ಉಂದೆ ಕಾಂಡೆ ಆತಂಡು ಸಾನ್ವಿಗಿತ್ತೆ ಒಂಜಿ ಮರ್ದು ಕೊರ್ರೆಂಡು, ತುಳಸಿದ ಮರ್ದು ಕೊರ್ರೆಂಡು. ತುಳಸಿದ ಬಗ್ಗೆ ಒಂಚೂರು ಪಂಡ್ರೆಂಡು ನಿಕ್ಲೆಗ್ ಅದನ್ನ ಎಂಚ ಕೊರ್ಪಿನಿ ಪೂರ ಪಂಡ್ರೆಂಡು. ಒಂದು ತುಲೆ ಕೃಷ್ಣ ತುಳಸಿ ಎಂದು ಒಂದೇನೇ ಜಾಸ್ತಿ ಆದ ನಮ್ಮ ಜೋಕ್ಲಿಗೆ ಮರ್ದು ಕೊರ್ರೆ ಯೂಸ್ ಮನ್ಪುನು ಕೃಷ್ಣ ತುಳಸಿ. ಆಯ್ತಾ ಕಲರೇ ಚೇಂಜ್ ಉಂಡು ತುಲೆ. ನಾರ್ಮಲ್ ತುಳಸಿದ ಕಲರ್ ನಿಕ್ಲೆ ಮಾತಾರೆಲ್ಲ ಗೊತ್ತಿಪ್ಪು ಇಂಚ ಗ್ರೀನ್ ಗ್ರೀನ್ ಉಪ್ಪುಂಡು, ಬಟ್ ಒಂದು ಮತ್ತೆ ಬ್ಲ್ಯಾಕ್ ಉಪ್ಪುಂಡು. ಒಂದೇನು ಒಂದತ್ತ ಇರೇನು ಒಂಜಿ ಏಳೆರಡು ಮ ಇರೋದೆಪ್ಪುಗ ಏಳೆರಡು ಮ ಇರೋದೆತ್ತದು ಸಾನ್ವಿಗೊಂಜಿ ಮರ್ದು ಕೊರ್ಕ. ಈತ್ ಮಾತ್ರೆನ್ ಪಾಡ್ಲೆ ಒಂದು ಅರ್ಧ ಮಾತ್ರೆದಲ್ಲಿ ಈತ್ ಮಾತ್ರೆನ್ ಸೋಕ್ ಮತ್ತು ಗುದ್ದುದು ಪಾಡ್ಲೆ. ಅಂಚನೆ ನಮ್ಮ ಚಿನ್ನದ ಮಾತ್ರೆ ಓಪನ್ ಮಂತಿ ಪೆಟ್ಟೆಗೆ ಆ ಪ್ಯಾಕೆಟನ್ನು ಗಟ್ಟಿ ಮುಚ್ಚಿದೀಲೆ ಇಜಿಂಡ ಐಕ್ ಒಂಥರ ಫಂಗಸ್ ಟೈಪ್ ಬರ್ಕೊಂಡು ಐಕೋಸ್ಕರ ಒಂಥರ ಗಟ್ಟಿ ಮುಚ್ಚಿದ್ದೀಲೆ ಒಂದನ್ನು ಪಾಡ್ಗೈತೆ ಐಕ್. ತುಲೆ ಈತ್ ರಸ ಅಂಡು ತುಲೆ ನೆಕ್ ಒಂಚೂರು ಬೆಚ್ಚ ನೀರು ಚೂರು ಚೂರೇ ಚೂರು ಆ್ಯಡ್ ಮನ್ಪೊಡು. ಬೊಕ್ಕ ಲಾಯ್ಕ್ ಪಂತದ ಆ ತುಳಸಿನ ತುಳಸಿದ ಇರೆ ಉಂಡತ್ತೆ ಒಂದು ಸರಿ ಇಟ್ಟು ಪೂಜೆ ಕೊಡು. ಇದನ್ನು ಗುದ್ದುದು ಕಂತ ಒಂದೇನು ನಮ್ಮ ಅದೇ ಚಿನ್ನದ ಮಾತ್ರೆ ನೆಂತನೆಕ್ ಪಾಡುವೆ. ಪಾಡ್ದು ಕೂಡ ಕೈಟ್ ಒಂತೆ ಲೈಕ್ ಮಂತದ ಸ್ಮ್ಯಾಶ್ ಮಂತೊನ್ಗ. ಇತನಿಕುಲು ಒಂಜಿ ಓಮದ ಎಣ್ಣೆ ತೂಯರಿ ಎಂಚ ಮಲ್ತೆ ಅನ್ಪಂದು ಓಮನ್ ಸುರು ಬೆಚ್ಚದೀದು ಅಲ್ತು ಬೊಕ್ಕ ಎಣ್ಣೆ ಪಾಡ್ದು ಒಂಚೂರು ಕೊದ್ದೆ ಅವಡು. ಓಮದ ಎಣ್ಣೆ ದಯ ಬೆಚ್ಚ ಮಲ್ತೆ ಪಂಡ ಅವು ಎಂಕಲ್ ಆಪುಂಡು, ಎನ್ನ ಸಣ್ಣ ಬಾಬಾಗ್ಲ ಆಪುಂಡು. ನ್ಯಾ ಪಂಡ ನಿಕ್ಲೆಗ್ ಒಂಜಿ ರಡ್ಡ್ ವೀಡಿಯೋ ತುಂಬೆ ಪಂತೆ ಎಂಕ್ಲೆಗ್ ಒಂತೆ ಕೋಲ್ಡ್ ಆದಿತ್ತನ್ ಪಂದ್ ಐಕೋಸ್ಕರ ಹೆಚ್ಚಿನ ಕುಲಿ ಅನ್ಕವು ಪಂಡ್ರ ಮತ್ತೆ ಪೋದಿತ್ತುಂಡು. ಪಚ್ಚದ ಎಣ್ಣೆ ಏಪಲ ಜೋಕುಲಿಗೆ ಶೀತ ಉಪ್ಪುನಾಗ ಪೂರ ಪೂಜಾರೆ ಬಲ್ಲಿ ಐತ ಪಗತೆ ಕೆಂಪುದ ಎಣ್ಣೆಲ್ಲ ತಿಕ್ಕೊಂಡು ನಿಕಲೆಗ್ ಅವೆಲ್ಲ ತೊಂಡ ಆಪುಂಡು. ಇಜಿನ ಓಮದ ಎಣ್ಣೆ ಬೆಚ್ಚ ಮಂತದ್ದು ಬಾಲೆಗ್ ಪೂಜೆ ಆಡಲ ಆಪುಂಡು. ಐಟೊತ್ತೆ ಲಾಯ್ಕ್ ಆಪುಂಡು ಜೋಕುಲೆಗ್ ಕಫ ಪೂರ ದಾಲ ಆಪುಜಿ, ಒಯ್ತೊಂಡಲ ದಾಲ ಆಪುಜಿ. ಐಕೋಸ್ಕರ ಯಾನ್ ಇತ್ತೆ ಒಂಜಿ ಓಮದ ಎಣ್ಣೆನ್ ಬೆಚ್ಚ ಮಂತಿನಿ. ಅಂಚನೆ ಯಾನ್ಲ ಪಾಡುವೆ ಆ ಎಣ್ಣೆನ್. ರಾಜರ್ ಬೈದೇರು, ರಾಜರ್ ತೆಂಕ್ ಪಾಡುವೆ ವಂಡೇರು ಅಂಚ. ಗೈಸ್ ಇತ್ತೆ ಸಾನ್ವಿಜ್ ತಾಂಡ್ ನಮ್ಮ ಒಂಜಿ ಇಂತ ಸ್ಪೆಷಲ್ ದಾದ ಪಂಡ ಒಂಜಿ ದಾಲ್ ಮಲ್ಪೊಡು ಪಂದುಂಡು. ದಾಲ್ಲ ಒಂಜಿ ಮಾಮು ಮಲ್ಲ ಮಲ್ಲ ಬೂತಾಯಿ ತಂದೇರು, ಬೂತಾಯಿ ಫ್ರೈ ಒಂಜಿ ಮನ್ಪೊಡು. ಸೊ ಯಾನ್ ರಪ ರಪ ದಾಲ್ ಬೊಕ ಮೀನ್ ಫ್ರೈ ಮಲ್ತದು ಪಿರಾ ಬ್ಲಾಗ್ ಸ್ಟಾರ್ಟ್ ಅಂತ. ಗಾಯ್ಸ್ ಇತ್ತೆ ಮಧ್ಯಾಹ್ನ ಆದ್ ಎನ್ನ ವರ್ಕ್ ಆರ್ಲ ಮುಗಿಂಡು. ಅಂಚನೆ ರಾಜರ ನಿತ್ಯ ಕಾತೊಂದಿಲ್ಲ ರಡ್ಡ್ ಜನ ಗಾಡಿ ದೆಕ್ಕೊಡು ಪಂದ್ ಪ್ಲಾನ್ ಮಲ್ತಿತ್ತ ತುಕ ಆ ರೀತಿ ಮಿತ್ತು ಜೈದೇರು ದಾಯೆ ಒಂಚೂರು ಹೆಲ್ತ್ ಇಶ್ಯೂ ಆಯ್ನಿರ್ದವರ ಎಂಕುಲು ತಿರ್ತುಡುಲ್ಲ ಆಯ್ತಾ ಸದ್ಯಗು ಅಂಚದ ಮಿತ್ತು ಪೋವೊಂದಿಜ್ಜ ಅರೆನ್ ಲಕ್ಕಾರೆಲ್ಲ ಮನಸ್ಸಾಪುಜಿ ದಾಯೆ ತುಲೆ ಮಸ್ತ್ ದೊಂಬುಂಡು ದಾದನ ಭಯಂಕರ ದೊಂಬಿತ್ತೆ ಅಂಚ ಮಧ್ಯಾಹ್ನ ಸಾಕು ಸಾಕಾದ್ ಬರ್ಪೇರು ಹಣ ವಿಧಿಜ್ಜಿ ಇತ್ತೆ ಅರಡನೆ ಇಪ್ಪುನು ಕಿ ಎಂಕ್ ಓಲ್ದಿತ್ತೇರಂದ್ಲ ಗೊತ್ತುಜ್ಜಿ ತುಕ ರಾಜರಡ ರಾಜರಣ ಒಂಜಿ ಮೆನ್ಪುಗ ಎಂಕ್ ಒಂಜಿ ಲಕ್ಕವನ ಬೇಲೆನೆಜ್ಜಿ ದೇಪಂಡ ಬತ್ತೇರು ದೇಪಂಡರೆ ಪೋರುಂಡುಗೆ ಸೈಟ್ಗ್ ಯಾನೊಂಜಿ ಎನ್ನು ದಿನ ಮರ ಎರಡು ಎರಡು ಜನ ಒಟ್ಟು ಗಾಡಿ ದೆಕ್ಕಗ ಬಂದು ತುಲೆ ಕುಲ್ದೇರು ರಾಜರ್ ರಾಜರ್ನ ಗಡ್ಡ ಮೀಸೆ ಪೂರ ಬೊಲ್ದಾಗಿದೆ ಏಪ ದೆಪ್ಪರಜ್ಜ ಗಡ್ಡ ಕೋಡ ಕುಜಲ್ದ ಇದೆ ತುಲೆ ಕೋಡ ಒಂಚೂರು ನನ್ನ ಕಾಸೋರಿನೊಂದು ಗಡ್ಡ ಯಾನೆ ಟ್ರಿಮ್ ಮಲ್ಪ ಬಂದೆ ಈತ ಈತ ಬಿಟ್ಟು ಕಟ್ರಲ್ಲಿ ಈತ ಬಿಟ್ಟು ಕಟ್ರಲ್ಲಿ ಇರ್ ಬಂತಂಡ ಯಾಂದ ಇದೆಯಾ ಮರಣಿದಿಂಚ ಒಂಚೂರು ತೀರುಜಿದ ಅದನ್ನ ಅಂದ್ ಎಂಕ್ಲ ಮನಸಾಯ್ಜಿ ಲಕ್ಕ ಓಡ್ ಪಂದು ಅಂಡ ಎಂಕ್ ಇರ್ ಕೀ ಓಲ್ದಿ ಪರಂದ್ ಹೆಂಗ್ ಗೊತ್ತು ಜೊತೆ ಐಕೋಸ್ಕರ ಗೊತ್ತಿತ್ತನ್ನಲ್ಲ ಇರ್ ಗಾಡಿನ ಬಂದಾರ ಆಪುಂಡು ಅಂದ್ ಎಂಕ್ ಬಂದಾರ ಬಾಪುಜಿ ಯಾನ್ ಬೇರೆನೆ ಲಕ್ಕ ಒಳ ಆಪುಂಡು ಅಂಚ ಒಂಜಿ ಕಾರುನ್ ಏ ಪೊರ್ದಿಂಚಿ ಪನೊಂತಿಲ್ಲೆ ವಾಶ್ ಮನ್ಪೋಗ ವಾಶ್ ಮನ್ಪೊಡು ವಾಶ್ ಮನ್ಪೊಡು ವಾಶ್ ಮನ್ಪೊಡುಂದು ಅಂಡ ನಡುಟ್ ಜ್ವರ ಬತ್ತಂಡು ಬೊಕ ಮೇರ್ನ ಡೈಲಾಗ್ ಇತ್ತಂಡು ಏರ ಇನಿ ಗಾಡಿ ದೆಕ್ಕು ಬಂತೇರು ಅಂತ ಬಂದು ದಿನೋಲ ಅವೇ ಡೈಲಾಗ್ ಮೇರ್ನ ಅಂಚ ಗೈಸ್ ಕಾರ್ ಪೂರ ವಾಶ್ ಅದಾಂಡ್ ಸಾಮಿ ಬಾಬು ಲಕ್ಕಿಯರು ಪಂಡ ಅನ್ನ ದೊಡ್ಡ ತೂವೊಂದು ಪೇರಲ್ಲಿ ನಿತ್ತೆ ಅಂಚ ಅರಲ್ ಚೂರು ಪೆತ್ತ ಕಂಡ್ರೆ ಪೋತೇರು ಅಂಚ ದಿತ್ತಿ ಸನ್ನಿ ಬಾಬುಲೆ ಲಕ್ಕಿಯರು ತುಲಿ ಮಸ್ತ್ ಪದ್ರ ಕೊರೊಂದುಲ್ಲೇರು ಒಂಜಿ ಕೆಮರನ್ ಪತ್ತರ ಬುಡೊಂದಿಜ್ಜೆರ್ ಎಕಾಡ್ದಿಂಚಿ ಅದು ಚೆನ್ನ ಅದು ಚೆನ್ನಮ್ಮ ಅದನ ಜೋ ಬಡವಲ ಆವೊಂದುಂಡಿಂತು ಇನಿ ಅಮ್ಮ ಸ್ಪೆಷಲ್ ಮಲ್ತದೇರು ದಾದ ಪಂಡ ನಮ್ಮ ಈ ಕರ್ಕೊಂಬುಡದ ಮಣ್ಣಿ ಮಲ್ತದೇರು ತೂಕ ತೊಂದರೆ ಕರಟಿಗೆ ತೋರಿದ ತೂಕ ತುಲೆ ಗಾಯಸ್ ಒಂದು ಫುಲ್ ಇತ್ತಲ್ಲಿ ಕಾಂಡ ಅನಾಗ ಇತ್ತೆ ತಿಂದು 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 ಪೂರ ಈ ತೋರಿದುಂಡಿತ್ತೆ ಒಂಜಿ ಬಯ್ಯದ ಚಾಕ್ ರೈಸ್ ತುಲೆ ಅಮ್ಮನ ಒಂಜಿ ಮಣ್ಣಿ ಒಂಜಿ ಟೇಸ್ಟ್ ತೊಡುಕು ಒಂಚೂರು ತಿನ್ಕ ಬಂದು ಕಂತೀನಿ ನಾನು ಅಂಚನೆ ಗಾಯ್ಸ್ ನಿಕ್ಲೆಗ್ ಒಂಜಿ ಟಿಪ್ಸ್ ಪಂಡಿತ್ತಂಡು ಈ ಜೋಕ್ಲೆಗ್ ಒಂತೆ ನೀರ್ನ ಟೈಪ್ ಮೋಷನ್ ಪೂರ ಪೋಂಡ ಐಕ್ ಒಂಜಿ ಒಂಜಿ ಗ್ಲಾಸ್ ಆತು ಒಂಜಿ ನಾಲ್ ಚಮಚಲು ದಾತ ನೀರು ಬೆಚ್ಚ ನೀರು ಕೊದ್ದೆ ಅದು ಚೂರು ಪುಲ್ಪು ಉಗುರು ಬೆಚ್ಚ ಆಪುಂತಲೆ ಆ ಉಗುರು ಬೆಚ್ಚ ನೀರಿಗೆ ಒಂದು ನಾಲ್ ಚಮಚದಾತು ಒಂಜಿ ಚಿಟಿಕೆ ಉಪ್ಪುಲ ಒಂಜಿ ಚಿಟಿಕೆ ಸಕ್ಕರೆಲ ಪಾಡೋಡು ಅವ ಒಂಚೂರು ಟೇಸ್ಟ್ ನಮ್ಗೆ ನನಗೆ ಗೊತ್ತಾಪುಂಡು ಮಸ್ತ್ ಉಪ್ಪುಲ ಆರಲಿ ಮಸ್ತ್ ಸಕ್ಕರೆಲ್ಲ ಆರವಲಿ ಜಸ್ಟ್ ಚಿಟಿಕೆ ಚಿಟಿಕೆ ದಕ್ಕದ್ ಬಿಡ್ತೀನಿ ಅವೇನು ಫುಲ್ ಜೋಕ್ಲೆಗ್ ಒಂಜಿ ಕೊರೋಡು ಒಂಜಿ ಮೂಜಿ ನಾಲ್ ದಿನ ಕೊರ್ಲೆ ಐಟ್ ಮಸ್ತ್ ಕಮ್ಮಿ ಆಪುಂಡು ದಬಣ ಸಾನ್ವಿಗ್ಲ ಅಂಚನೆ ಅವೊಂದಿತ್ತೇನೆ ಮೊರನಿ ಮರ್ದು ಕೊರಿ ಬೊಕ್ಕ ಕಫತ ಪೂರ ಮರ್ದು ಕೊರಿ ಬೊಕ್ಕ ಅಂಚನೆ ಪೋವೊಂದಿತ್ತೇನೆ ಇತ್ತೆ ಮಸ್ತ್ ಕಮ್ಮಿ ಉಂಡು ಅದಕ್ಕೋಸ್ಕರ ನಿಕ್ಲೆಗ್ಲ ಪನ್ಯಾನ್ ಅಂಚ ಅವೇನು ಪಾ ಕೊರ್ಲೆ ಒಂದು ನಾಲ್ಕು ಚಮಚ ನೀರಿಗೆ ಚಿಟಿಕೆ ಉಪ್ಪು ಬೊಕ್ಕ ಚಿಟಿಕೆ ಸಕ್ಕರೆ ಸಾನ್ವಿ ಒಂದು ಅಡ್ಡನ್ ಪೂರ ಕೊರಲಿ ಬಟ್ ಒಂದು ತಂಪು ಅದಕ್ಕೋಸ್ಕರ ಏನು ಕೊರ್ಪು ಜಾನ್ಲ ಪೊಡಿಗೀರು ಅಂತಂದು ಮಾತ್ರ ಜೊತೊಂದಿನಿ ಅಂಚ ಬೊಕ ಮಸ್ತ್ ಜನ ಅಂತಾರೆ ಸಾನ್ವಿ ಬಾಬನ ಕುಜಾಲಿ ಅಂಚ ಇದು ಶೋಕು ಮಸ್ತ್ ಶೋಕ್ ಉಂಡು ಕುಜಾಲಿ ನಂದು ಪ್ರೆಗ್ನೆನ್ಸ್ the ಜರ್ನಿದ video ಪೂರ ಪಾಡ್ದಾನೆ ಆಯನ ಪ್ರೆಗ್ನೆಂಟ್ ಪುನಗ ಪೂರ ತೂಲೆ ತೂದಿಚ್ಚಿ ಜಾಡ ಐಟೆ ದಾದ ಪಂತ ಪಂಡ ನಮಕ್ ಜೋಕಲ್ನ ಕುಜಲ್ ಜಾಸ್ತಿ ಬರೋಡಂಡ ಕೊಜೆ ಪುಡು ನಡು ಕಾಂಡ ಗಂಜಿ ಸರಿ ಗಂಜಿ ಉನ್ನಾಗ ನಮ್ಮ ಕಾಂಡ ತವಂಜಿ ತೊಲಿ ತೊಟ್ಟು ಉಂಟತೆ ಐಕ್ ಮಸ್ತ್ ಕೊಜೆ ಪಾಡೋಡು ಕೊಜೆ ಪಾಡ್ ಸರಿ ದಿನೋಲು ನೋಡು ಅದಾಗ ಕುಜಲ್ ಜೋಕಲ್ನ ಕುಜಲ್ ಈತೆ ಶೋ ಬರ್ಪುಂಡು ಶನಿ ನೋಡಿ ಶನಿ ಬಾಬಾ ಬಿಡಿ ಬಿಡಿ actually guys bed ಕುಲ್ದಲಿ ಅಂಡ ಬೆಡ್ ಕುಲ್ಲರೆ ಬಲ್ಲಿ ನಮ್ಮ ದಳಂಡೆಲ್ಲ ವಸ್ತು ತಿನ್ನಾಗ ಅದಕ್ಕೋಸ್ಕರ ಚಾರಡ್ ಕುಲ್ತೆ ನೀರು ಕೇಳಿದ್ದೀರಿ మన ಜಾನು ಬಾಬು ತಲೆ ಇತ್ತಲ್ಲ ಆಯ್ತಂದಿಲ್ಲೇರು ಅಂತ ಅಮ್ಮ ತಿಂದ್ರೆ ಬರ್ಚು ಬಾಬಾ ಅಮ್ಮ ತಿಂದ್ರೆ ಬರ್ಚು ಆಕ್ಚುಲಿ ಅಲ್ಲದ ಟೈಮ್ ಆಂಡು ನಿಕುಲು ಮಾರ್ನಿಂಗ್ ವೀಡಿಯೋ ತೂಯಾರು ಲೈಕ್ ಪೂರ ತಿರ್ಗಾರ ಪೇರಂಡು ಅಂಚ ಬೊಚ್ಚು ತಿರುಗ ಆಪು ಚೂರು ಟೇಸ್ಟ್ ಚೂರೇ ಚೂಕತ್ತ ಚೂರೇ ಚೂಕಂಡೆ ಚೂಕಂಡೆ ಗೈಸ್ ಇನ್ನಿತೊಂಜಿ ಸಿಂಪಲ್ ವೀಡಿಯೋ ಅಂತ ನಿಕ್ಲೆಗ್ ಇಷ್ಟ ಆದುಪ್ಪುಂದೆನ್ವೆ. ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ಲ ಮನ್ಪ್ಲೆ. ನಿಕಲ್ಲ ಮೋಕೆ ಏಪಲ ಇಂಚನೆ ಉಪ್ಪಡ್. ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ ಗಾಯ್ಸ್. ಅತನೆ ಟಾಟಾ, ಬಾಯ್.